ಕುಡ್ಲದ ಬಜ್ಪೇಡ್ ವಂಚನೆ ಪ್ರಕರಣ ದಾಖಲಾತಂಡು. ಸ್ವಂತ ಕಂಡನಿ ಒಂಜಾತ್ ಪೊಣ್ಣಲೆಗ್ ಮಲ್ತಿನ ವಂಚನೆನ ತೆರಿನ ಬುಡೆದಿ ಪೊಲೀಸ್ ಠಾಣೆಡ್ ತನ್ನ ಕಂಡನಿನ ಮಿತ್ ವಂಚನೆ ಪ್ರಕರಣ ದಾಖಲು ಮಲ್ತಿದೇರಿ. ಮನೀಶ್ ವಿದೇಶಡು ಬೇಲೆ ಮಲ್ತುಂದಿಪ್ಪನಗನೆ ಈ ರೀತಿದ ವಂಚನೆ ಮಲ್ತಿರಪಂದ್ ಆರೋಪ ಉಂಡು. ಬುಡೆದಿ ಪ್ರೀತಿಯನ್ನು ಮನೀಶ್ ಫೇಸ್ಬುಕ್ ಮೂಲಕ ಪರಿಚಯ ಆದಿಪ್ಪುವೆರು. ಫೇಸ್ಬುಕ್ ಬುಲೆನ ಚಾಟ್ಸ್ ಮದಿಮೆ ಆಪನ ಅಡೆಮುಟ ಎತ್ತುಂಡು. ಅವೇ ಮದಿಮೆ ಆಪನ ಸಮಯಡ್ ಮನೀಶ್ ಬ್ಲಾಕ್ ಮೇಲ್ ಮಲ್ತೆ ಪನ್ಪಿನ ಆರೋಪಲ ಉಂಡು. ಅಂಚನೆ ಮನೀಶ್ ಆತ್ಮಹತ್ಯೆ ಮಲ್ಪನ ನಾಟಕ ಮಲ್ತದು ಮದಿಮೆ ಆರೆ ತನ್ನ ಕೈಟ್ ದಾಲ ಕಾಸಿಜ್ಜಿ ಪಂದ್ ಸಿಂಪತಿ ಕ್ರಿಯೇಟ್ ಮಲ್ತು ಪೊಣ್ಣನ ಅಪ್ಪ ಅಮ್ಮನೆ ಸಂಪೂರ್ಣ ಮದಿಮೆದ ಖರ್ಚನ್ನು ತೂವನ್ವಿರು. ಅತಂದೆ ವಿದೇಶೋಡು ತನ್ನ ಬೇಲೆ ದೃಢ ಮಲ್ಪೆರೆ ಪಂದ್ 2 ಲಕ್ಷದ ಅಮೌಂಟ್ನು ಪ್ರೀತಿನ ಇಲ್ಲದಾಗಲು ಕೊರದುಪ್ಪುವೆರು. ಮನೀಶ್ ದುಬೈಗೆ ಸ್ಥಳಾಂತರ ಆಯ್ಬಕ ಬಹ್ರೇಂಡ್ ನೆಲೆಯತ್ತಿನ ಬೇತೆ ಒಂಜಿ ಪೊಣ್ಣನೊಟ್ಟಿಗೂ ಸಂಬಂಧ ಇತ್ತಂಡು ಪನ್ಪಿನ ಆರೋಪಡು ಉಲ್ಲೇಖ ಆತಂಡು. ಈ ಅನುಮಾನನೆ ಪ್ರೀತಿ ಕಂಪ್ಲೇಂಟ್ ಕೊರೆರೆ ಒಂಜಿ ಕಾರಣ. ಪ್ರಕರಣ ದಾಖಲಾದ ತನಿಖೆ ಮುಂದುವರಿನಾಗ ಒಂಜಾತ ಪೊಣ್ಣುಲೆನೊಟ್ಟಿಗೂ ಮದಿಮೆರ್ದು ದುಂಬೆ ಸಂಬಂಧ ಉಂಡು ಪನ್ಪಿನವು ತೆರೆದು ಬತ್ತಂಡು. ಮನೀಶ್ ಸಾಮಾಜಿಕ ಜಾಲತಾಣವಾಯನ ಟಿಕ್ಟಾಕ್ ಇನ್ಸ್ಟಾಗ್ರಾಮ್ ಪೊಣ್ಣುಲೆನ ಪರಿಚಯ ಮಲ್ಪೆರೆ ಯೂಸ್ ಮಲ್ತೆ ಪನ್ಪಿನ ಆರೋಪಲ ಪ್ರೀತಿ ಕಂಪ್ಲೇಂಟ್ ಕೊಡ್ತೇರಿ.